ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಕಲ್ಲರ್ ಕಲ್ಲರ್ ಆತಿನಂಚಿತ್ತಿನ ಟ್ರೂಟಿ ಫ್ರೂಟಿ ಮಲ್ತು ತೋಜೊಂದುಲ್ಲೆ ಬೇತೆ ಬೇತೆ ಕಲ್ಲರ್ಡ್ ಮಲ್ತೊಂದುಲ್ಲೆ ಹೋಮ್ ಮೇಡ್ ಟ್ರೂಟಿ ಫ್ರೂಟಿ ಎಂಚ ಮಲ್ಪುನ್ ಪಂದ ನಿಕುಲ್ಲ ತುಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಯಾನ್ 4 ಕಲ್ಲರ್ಡ್ ಟ್ರೂಟಿ ಫ್ರೂಟಿ ಮಲ್ದೆ ಅವನ್ ಎಂಚ ಮಲ್ಪುನ್ ಪಂದಿಕ್ಲು ಕರೆಕ್ಟ್ ಅದು ತೂಲೆ ವಿಡಿಯೋ ಸ್ಕಿಪ್ ಮಲ್ಪೊಡ್ಚಿ ಅಂಚ ನಿನಿಕಲೆಗ್ಲ ಇಲ್ಲಡ ಸುಲಭಾದ್ ಒಂದೇನು ಮಲ್ಪೊಲಿ ಮಿತ್ತೆನ್ನೊಂದೇನೆ ಎಂಚ ಮಲ್ತಿನ್ ಬಂದು ಪನ್ಪೆ ಫಸ್ಟ್ ಗೊಂಚಿ ಪಪ್ಪಾಯ ಗೆತ್ತೊಂದೇನೆ ಒಂದು ಕಾಯಿ ಪರ್ಂದ್ ಗೆತ್ತ ನೋಡ್ಚಿ ಇಜ್ಜಿನ ಜಾಸ್ತಿ ಬುಲಿದಿನೆಲ್ಲ ಗೆತ್ತ ನೋಡ್ಚಿ ಕಲ್ಲರ್ ಬೊಲ್ದು ಇಪ್ಪಡು ಮಂಜೊಲ ಅವನ್ ಬರ್ರಿ ಇಪ್ಪರೆ ಬಲ್ಲಿ ಅಂಚಿನ ಒಂತೆ ಕಡಕ್ ಅದು ಗಟ್ಟಿ ಅದಿತ್ತಿನ ಅಂಚಿತಿನ ಪಪ್ಪಾಯ ಗೆತ್ತೊನ್ನೆ ನಿಕ್ಕ ಗಂಡು ಕಾಯಿ ಪನ್ಪನ ಮತ್ತುರುಟು ಅವೇನು ಗೆತ್ತೊನ್ಲೆ ಒಂಜಿ ಮತ್ತೆ ಮಿತ್ತದನ್ನೆತ್ತ ಚೂಲಿ ದೆಪ್ಪಡು ಫಸ್ಟಡ್ ಇಂಚ ಚೂಲಿ ದೆತ್ತದು ರೆಡಿ ಮಲ್ತದ್ ಗೆತ್ತೊಂದೆ ಇತ್ತೆ ಒಂದೇನು ಲಾಯ್ಕ್ ಮಲ್ತದು ಹೊರ ನೀರಡು ದೆಕ್ಕೊ ನೋಡು ಐಟಡ್ ಬೊಕ್ಕ ಕಟ್ ಮಲ್ಪೊಡು ನೀನು ಚೂಲಿಗೆ ಎತ್ತಿ ಬಕಾಯ್ಟ್ ಒಂಥರ ನೀರು ಅಂಟು ಬರ್ಪುಂಡು ಅವೇನು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತದು ಇಂಚ ಪೀಸ್ ಮಲ್ಪೊಡು ನೆತ್ತ ಮಿತ್ತದ ಸೈಡ್ದೇನು ಪೂರ ಕಟ್ ಮಲ್ತದಿಗೆ ಇಪ್ಪೊಡು ಕಡಕ್ಕಿತ್ತಿನ ಮರ್ಗಿಲೆ ಓ ಗಟ್ಟಿ ಗಟ್ಟಿ ಇಪ್ಪುಂಡು ಅವೇನು ಮಾತ್ರ ಕಟ್ ಮಲ್ಪೊಡು ಬೇತೆ ಒಂತೆ ಸಾಫ್ಟ್ ಇತ್ತಿನೇನು ಗೆತ್ತದು ಬೇತೆ ತಿವೋಡು ಅವೇನು ಯೂಸ್ ಮಲ್ಪರೆ ಬಲ್ಲಿ ಎಂಚ ಕಟ್ ಮಲ್ಪುನ್ ತೋಜ ಅವೇನು ಒಂದೇನು ಮಾತ್ರ ಯೂಸ್ ಮಲ್ಪೊಡು ಒಂದು ಮಸ್ತ್ ಬುಲೆದಿತ್ತಂಡ ಮಂಜುಲ್ ಕಲರ್ ಆದ ಅಪ್ಪುಂಡು ಬೊಕ್ಕ ನಮ್ಮ ನೀರಿಗೆ ಪಾಡ್ನಾಗ ಪಕ್ಕ ಬೇಯ್ತು ಪೋಪುಂಡು ಟ್ರೂಟಿ ಫ್ರೂಟಿ ಸರಿಯಾದ ಬರ್ಪುಜಿ ಕಿಂಜ ಕಿಂಜ ಒಂಜೇಲೆ ಕಪ್ಪೀಸಿಡು ಕಟ್ ಮಲ್ತೊನ್ಲೆ ಮತ್ತು ಬೇಯನಗಲವರ ಒಂಜೇಲೆ ಎಕ್ಕಡು ಸರಿಯಾದ ಬೇಯ್ದಿಪ್ಪುಂಡು ಮಲ್ಲ ಕಿಂಜ ಪೀಸ್ ಮಲ್ತಂಡ ಒಂಜಿ ಮಲ್ಲ ಒಂಜಿ ಕಿಂಜ ಅದು ಪಕ್ಕ ಬೇಯ್ಪುಂಡು ಮತ್ತು ಪೂರ ಒಂದೇನು ಕಟ್ ಮಲ್ತದ ಗೆತ್ತೊಂದೇನು ಒಂಜೆ ಲೆಕ್ಕ ಹೆಚ್ಚಾದ ಒಂಜೆ ಲೆಕ್ಕ ನಿಕಲೆ ಪೀಸ್ ತೋಜೊಂದು ಕಟ್ ಮಲ್ತಿದ್ದೀನ ಇತ್ತೆ ನಿಕಲೆಕ್ ಒಂಜಿ ವೇಳೆ ಸಕ್ಕರ ಏನೆಲ್ಲ ಪಾಡ್ರ ಅಂದಾಜಿ ಬರ್ಪು ಚಂದ ಇಂಚೊಂಜಿ ಬೌಲ್ಗೆ ತಂದು ಅವೇನು ಏತ್ ಬೌಲ್ ಪಾಡಿಯರ ಆ ಲೆಕ್ಕೊಡು ನಿಕುಲು ಅಂದಾಜಿಡ್ ಮಲ್ಪ್ಲೆ ನಿಕಲೆಗೆ ಡೈರೆಕ್ಟ್ ಗೊತ್ತಪ್ಪಣ ಅಂದಂಡ ಅಳತೆಗೆ ಪಡಂದ ಅಲೇಜಿ ಯಾನ್ ನಿಕಲೆಗೆ ತೋಜಾವ ಏತು ಬೌಲ್ ಉಂಡು ಬಂದು ನೆಟ್ಟು ಕಟ್ ಮಲ್ತಿತ್ತಿನ ಪಪ್ಪಾಯದ ಪೀಸ್ ಮೂಜಿ ಬೌಲ್ ಪಾಡುಂಡೆ ನಿಕ್ ಒಟ್ಟಿಗೆ ನೆಟ್ಟು 4 ಬೌಲ್ ಉಂಡು ಮತ್ತೆ 4 ಬೌಲ್ ಪಾಡುಂಡೆನು ಮತ್ತೆ ಒಂದೇನು ಬೆಯ್ಯರೆಗ್ ದೀವರೆ ಉಂಡು ಐಕ್ಯಾನ್ ಒಂಜಿ ಗ್ಯಾಸಿಡ್ ತೂಪ್ ದೀತೆ ನೀರ್ಲ ಅಂಚನೆ ನಿಗುಲು ಅವೇ ಬೌಲುಡು ಅಳತೆ ಮಲ್ತದೆ ದೀವಲಿ ಅವೇ ಒಂಜೆ ಮೆಜರ್ಮೆಂಟ್ ದೀಯಂಡ ಕರೆಕ್ಟ್ ಆದ ಹಾಪುಂಡು ಇತ್ತೆ 4 ಬೌಲ್ಗು ಒಂಜಿ ಆಜಿ ಬೌಲ್ ದಾತ್ ನೀರು ಪಾಡ್ದೆ ಜಾಸ್ತಿ ಪಾಡ್ತಿಜಿ ಚೂರು ನೀರು ಹೆಚ್ಚಾಂಡ ಮಲ್ಲೆಜ್ಜಿ ದಾಲ ಆಪುಜಿ ನೀರು ಹೆಚ್ಚಾಂಡ ನೀರು ಮಾತ್ರ ಕಮ್ಮಿ ಪಾಡೋಡ್ಚಿ ಅವು ಸರಿಯಾದ ಬುಡು ಬುಡ್ದು ಇಪ್ಪೋಡು ನೀರಿಡು ಮಸ್ತ್ ಅದು ಪಪ್ಪಾಯ ಜಾಸ್ತಿ ಉಪ್ಪರೆ ಬಲ್ಲಿ ನೀರ್ಲ ಉಪ್ಪೋಡು ಸರಿಯಾದ ಸದಾಯ್ತ ಡಬಲ್ ನೀರು ದಿಯರಡಲ್ಲ ಮಲ್ಲೆಚ್ಚಿನಕ್ಕೆ ಏತ್ ಕಪ್ ಪಾಡಿರ ಅತ್ತೆ ಕಪ್ ನೀರು ಪಾಡೋಡ್ಚಿ ಒಂಜಿ 2 ಕಪ್ ಹೆಚ್ಚ ಪಾಡ್ಲೈಕ್ ನೀರು ಒಂಜಿ
ಚೂರು ಕುದಿ ಬತ್ತಿ ಬೊಕ್ಕ ಪಪ್ಪಾಯ ಪಾಡೋಡು. ಡೈರೆಕ್ಟ್ ಫಸ್ಟ್ ಒಟ್ಟುಗೆ ನೀರ್ಲ ಪಪ್ಪಾಯ ಎಲ್ಲ ಬೇಯರೆ ದಿಪ್ಪಿನತ್ತು ನೀರು ಒಂಜಿ ಕುದಿ ಬತ್ತಿ ಬೊಕ್ಕ ಪಪ್ಪಾಯ ಪಾಡ್ಲೆ ಕಟ್ ಮಲ್ತಿದ್ನ. ಇತ್ತೊಂದಿಗೆ ಚೆಕ್ ಮಲ್ತೋಜಾವೆ. ಜಸ್ಟ್ ಪತ್ತನಗ ಜಸ್ಟ್ ಒಂಚೂರು ಬೇಯ್ತಿತ್ತಂಡ ಯಾವುದು ಅಬ್ಬಕ್ಕ ಬೆಚ್ಚಗೆ ಬೇಯ್ಪುಂಡು ಅಂಚ ಜಾಸ್ತಿ ಬೇಯ್ಪವಡ್ಚಿ ಇತ್ತನೆತ್ತ ನೀರು ಅರ್ತದು ದೀತೆ ಬೇಯ್ತಿ ಕೂಡ್ಲೆ ಅದಾಗನೇ ನೀರು ಅರ್ತದಿಲೆ ನನ್ನ ಜಾಸ್ತಿ ಬೇಯ್ತು ಪೋಪುಂಡವು. ಇತ್ತನ್ನೆಕ್ಕೆ ಸಕ್ಕರೆ ಪಾಡೊಂದುಲ್ಲೆ ಅವೇ ಕಪ್ ಯೂಸ್ ಮಲ್ತೊಂದುಲ್ಲೆ ಸಕ್ಕರೆ ಗ್ಲಯನ ಒಂಜರೆ ಕಪ್ಪುದಾತು ಸಕ್ಕರೆ ಪಾಡೊಂದುಲ್ಲೆ. ಒಂಜಿ ಕಾಲ್ ಕಪ್ಪುಡು ಚೂರು ಜಾಸ್ತಿ ನೀರು ಪಾಡೊನ್ನೆ ನಿಕ್. ಸಕ್ಕರೆ ಸರಿ ನೀರಾದ ಚೂರು ಪಾಕ ಬರೋಡು. ತಂದೆ ಪಾಕ ಬರೋಂದು ಬತ್ತಿ ಬೊಕ್ಕ ನಮ್ಮ ಒಂದು ಬೈ ಪದ್ಧತಿನ ಪಪ್ಪಾಯ ನೆಕ್ ಪಾಡ್ರಿಗ ಫಸ್ಟ್ ಡೇ ಪಾಡೋಡ್ಚಿ ಒಂದುಲ ಸಕ್ಕರೆ ಚೂರು ಅಂಟು ಬರೋಡು. ಒಂಜಿ ಪಾಕ ಬರೋಡು ಬಂದಿಜ್ಜೆ ಒಂಚೂರು ಕಲ್ಲಡ್ದು ಚೂರು ಕೈ ಕಂಟೋಡು ಆತೆ. ಸಕ್ಕರೆ ಎಲ್ಲ ರೆಡಿ ಅವನ್ ಬೈದುಂಡು ಇತ್ತೇನು ಪಪ್ಪಾಯ ಪಾಡೊಂದುಲ್ಲೆ ನೀರ್ದ ಪಸೆ ಚೂರ್ಲ ಇಪ್ಪರೆ ಬಲ್ಲೆ ಇಟ್ಟು ಪೂರ ನೀರ್ ಅರ್ತ್ ಗೆತ್ತದು ಬೊಕ್ಕ ಪಾಡೊನ್ಲೆ. ಇತ್ತೆ ಸಕ್ಕರೆ ಪಾಡ್ದಾಯಿ ಬೊಕ್ಕ ಒಂಜಿ 10 ನಿಮಿಷ ಸ್ಲೋ ಗ್ಯಾಸ್ ಇಡೋದಿನ ಬೇಯರೆಗೆ ಬಿಡು. ಮಸ್ತ್ ಸ್ಲೋ ಗ್ಯಾಸ್ ಇಡು. ಸಕ್ಕರೆ ಒಯ್ತು ನೋಡು ಪೂರ ಪಪ್ಪಾಯದ ಪೀಸ್ ಸಕ್ಕರೆನ ಒಯ್ತು ನೋಡು ಅಂಚ ಸ್ಲೋ ಗ್ಯಾಸ್ ಇಡು ಬೇಯರೆ ಬಿಡ್ಲೆ. ಮಸ್ತ್ ಗ್ಯಾಸ್ ಫಾಸ್ಟ್ ದಿನ ಮಸ್ತ್ ಬೇಯ್ತು ಪೋಪುಂಡವು ಐಕೆ ಪನ್ನಿ ಫಸ್ಟ್ ಸ್ಟೆಪ್ ಇಡು ನಿಕುಲನ್ ಬೇಯರೆ ಬುಡ್ನಾಗ ಚೂರು ಅರ್ಧದತ್ತು ಬೇಯ್ತಂಡ ಅಯ್ಯ ಉಂಡು. ಮತ್ತೆ ಒಂದು ಬೈದುಂಡು ಚೂರು ಸಕ್ಕರೆ ಉಂಡು ಚೂರು ಆಚೊಂದು ಬನ್ನಾಗ ಏನೊಂದೇನು ಗ್ಯಾಸ್ ಆಫ್ ಮಲ್ಪೆ. ಗ್ಯಾಸ್ ಆಫ್ ಅದೊಂದು ಚಪ್ಪೆ ಆವಡು. ಒಂತೆ ಚಪ್ಪೆ ಒಂದು ಬೈದುಂಡು ಮತ್ತೆ ಅನ್ನಕ್ಕೆ ಫುಡ್ ಕಲರ್ ಆ್ಯಡ್ ಮಲ್ತೊಂದುಲ್ಲೆ. 4 ಕಲರ್ ಯೂಸ್ ಮಲ್ತೊಂದುಲ್ಲೆ ಆರೆಂಜ್ ರೆಡ್ ಗ್ರೀನ್ ಲೆಮನ್ ಎಲ್ಲೋ ಒಂಜೊಂಚೆ ಕಲರ್ ನೆಕ್ ಪಾಡೊಂದುಲ್ಲೆನು ಎಕ್ಕಡು ಬೌಲುಡು ತುಂಬ ತೋಜೊಂದಿತ್ತು ನಿಗಲೆ ಬೇಯ್ತಾ ಇವಾಗ ಒಂಚೂರು ಕಮ್ಮಿ ತೋಜುಂಡು. ಫುಡ್ ಕಲರ್ ಹೆಲ್ತ್ ಗೆಡ್ಡೆತ್ತು ಅಂಡ ಚೂರು ತೂವರೆ ಪೊಕ್ಲು ತೋಜೋಡು ಬಂದು ಕಲರ್ ಪಾಡೊಂದುಲ್ಲೇನು ಬೇತೆ ಬೇತೆ ಕಲರ್ದ ಟ್ರೂಟಿ ಫ್ರೂಟಿ ಆವಡ್ ಬಂದು ನಿಗಲು ಒಂಜೆ ಕಲರ್ ಮಲ್ಪೊರಣ್ಣ ಚೂರು ಹಲ್ದಿ ಪಾಡ್ಲ ಮಂಜೊಲ್ದ ಪೊಡಿ ಪಾಡ್ಲ ಒಂಜಿ ಕಲರ್ ಯೂಸ್ ಮಲ್ಪೊಲಿ ಬೊಕ್ಕ ಒಂಜಿ ನೆಕ್ 4 ಕಲರ್ ಪಾಡುಗೆತೊಂಡೆ. ಯಾನ್ ಸಕ್ಕರೆ ಪಾಕೋಗು ಒಂಜಿ ಡ್ರಾಪ್ ವೆನಿಲಾ ಎಸೆನ್ಸ್ ಪಾಡ್ದಿತ್ತೆ ಅವು ಮಾತ್ರ ವಿಡಿಯೋ ಇಚ್ಚಿನಿಟ್ಟು ಪಾಡ್ದೇನು ಅಂಚ ನಿಕಲೆಗೆ ಒಂಜಿ ವೇಳೆ ವೆನಿಲಾ ಎಸೆನ್ಸ್ ಇಜ್ಜಡ ಪೈನಾಪಲ್ ಎಸೆನ್ಸ್ ಚೂರೆ ಪಾಡ್ಲೆ ಒಂಚೂರು ಪಪ್ಪಾಯದ ಟೇಸ್ಟ್ ಚೂರು ಚೇಂಜ್ ಆವರೆ ಸ್ಮೆಲ್ ದಲ ಬರ್ರೆ ಬಲ್ಲಿ ಪಂದೊಂಚೆ ಕಾರಣಕ್ಕೆ ಚೂರು ಎಸೆನ್ಸ್ ಯೂಸ್ ಮಲ್ಪಲೆ ನಿಕುಲು. 4 ಕಲರ್ ಪಾಡ್ದು ದೀತೆ ಒಂದೇನು ಇಂಚನೆ ಕಲರ್ ಪತ್ತರೆಗೆ ಇಂಚನೆ ದೀಪಯನ್ನು ಇತ್ತೇನು ಒಂದೇನು ಕಲರ್ ಪೂರ ತುಲೊಂದು ಸರಿಯಾದ ಒಯ್ತಂದುಂಡು ಒಂಜಿ ದಿನ ಫುಲ್ಲು ದೀತೆಯನ್ನು ಒಂದೇನು ನೆಟ್ಟು ಚೂರ್ಲ ಸಕ್ಕರೆದ ನೀರು ಇತ್ತನಿಂದಂಡ ಸುರೂಟೆ ನಿಗುಲು ಅರ್ತಿಗೆ ತೊನ್ನೆ ಒಂದೇನು ನುಂಗರೆ ದೀವಡು ದುಂಬು ಚೂರು ಪಸೆ ಪಸೆದ ಲೆಕ್ಕ ತೋಜುಂಡು ಅಂಚೆ ಇತ್ತಿನ ಮಲ್ಲೆಜ ಒಟ್ಟುಗು ನುಂಗುಂಡು ಮಾತ್ರ ಒಂದೇನು ಯಾನು ಇತ್ತೆ ದೆಂಬುಗ್ ದಿ ಒಂದಿಚ್ಚು ಪೂರ ಪ್ಲೇಟಿಗೆ ಪಾಡ್ದು ದೀಯನ ಯಾನು ಒಂದೇನು ಇಲ್ಲದ ಉಲ್ಲಾಡ್ದೆ ನುಂಗ ಒಂದುಲ್ಲೆ ಒಂಜಿ ವೇಳೆ ನಿಕುಲು ದೆಂಬುಗ್ ದೀಪರಂದಾಂಡ ಮಸ್ತ್ ದೆಂಬು ದಿ ಒಡ್ಚಿ ದೆಂಬುಗ್ ದೀಪರಂದಾಂಡ ಐತೆ ಮಿತ್ತೊಂಚಿ ತೆಳುತ ಕುಂಟು ಪಾಡ್ದಿಲೆ ದೆಂಬುದ ಸ್ಮೆಲ್ ಬರ್ಪುಂಡವು ದೆಂಬುಡ ದುಂಬುರ ಮಲ್ದಿನ ಅಂಚ ದೀತಿನ ಚೂರು ದೆಂಬುದ ಸ್ಮೆಲ್ ಬೈದುಂಡು ಜಾಸ್ತಿ ನಮ್ಮನ ಊರುಡುಂತ ಜಾಸ್ತಿ ದೆಂಬು ತಾಗುಂಡು ಅಂಚ ದಿ ಒಡ್ಚಿ
ಒಂಚೂರು ಇಲ್ಲ ಉಲಾಯ್ಡೆ ದೀವೊಲಿ ಒಂಚಿ ತೆಳುತ ದುಪ್ಪಟ್ಟ ನೈಚ ತೆಳುತ ಏನೆಲ್ಲ ಕುಂಟು ಪಾಡ್ದು ಉಲಾಯ್ಡೆ ಗಾಳಿಗೆ ದೀಯರಂದಂಡ ನುಂಗುಂಡು ತೆನ್ನ ತುಲೆ ನುಂಗುದು ಟ್ರೂಟಿ ಫ್ರೂಟಿ ಮಸ್ತ್ ಎಡ್ಡೆ ಅದು ರೆಡಿ ಆತಂಡು ತುಲೆ ಎಂಚಾತನ್ ಬಂದನ್ನಿಕಲೆ ತೋಚೊಂದುಲ್ಲೆ ಕೈಕದಲ್ಲ ಪತ್ತರೆಲ್ಲ ಪತ್ತುಚಿ ನಮ್ಮ ಪಿದೆಡ್ದೆಂಚ ಟ್ರೂಟಿ ಫ್ರೂಟಿ ಕನ್ಪ ಅಂಚೆನೆ ಉಂಡು ಉಂದುಲ 4 ಕಲರ್ದಲ್ಲ ತೋಜೊಂದುಲ್ಲೆ ನಿಗಲಿಗೆ ದೆಂಬುಡ್ಲ ನುಂಗರೆ ದೀವರೆ ಬಲ್ಲೆ ಅಂದದ್ದು ದೆಂಬುಡು ದೀವುಲಿ ಅಂಡ ದೆಂಬು ಮಸ್ತ್ ಜಾಸ್ತಿ ಬೂರುಂಡ ಆತ ದೆಂಬುದ ಸ್ಮೆಲ್ ಬರ್ಪುಂಡು ಒಂಚೂರು ಐಕಾದು ನಿಗಲಿಗೆ ಪನ್ನಿ ಒಂಜಿ ನಿಗಲ ಇಷ್ಟ ನಿಗಲಿಗೆ ಅಂಚದಿ ಇದ್ದುಂಗಾರೆ ಉಂಡಂಡ ಅಂಚಂದು ಇಲ್ಲೇ ಈಚಂದ ಇಲ್ಲದ ಉಲೈದಿದ್ದು ಫ್ಯಾನ್ ದಾಡಿಟ್ಲ ನುಂಗುಂಡು ತುಲೆ ಎಂಚ ಉಂಡು ನಾನು ತೋಜೊಂದುಲ್ಲೆ ನಿಗಲಿಗೆ ಚೆನ್ನ ಪೂರ ಟ್ರೂಟಿ ಫ್ರೂಟಿ ರೆಡಿ ಆತನು ನಿಕುಲ್ ಎಂಚ ಟ್ರೈ ಮಲ್ಪಲೆ ನಿಕಲ್ನ ಎಂಚ ಅಂಡ್ ಬಂದಂಗೆ ಕಮೆಂಟ್ ಮಲ್ಪನ್ಲೆ ಓಕೆ ಬಾಯ್.